ನಮಸ್ಕಾರ. ಇದು ದಾದ ಪಂಡ ಬರ್ಸಪುರ ಸುರು ಅಂಡತೆ ಇತ್ತ ಓಲ್ ತುಂಡಲ ಟ್ರಿಪ್ ಉಂದು. ಸೊ ಇತ್ತ ನಮ್ಮ ಫ್ರೆಂಡ್ ನಕ್ಕಲು ಒಪ್ಪೇರು ಅಕಡೆ ಟೋರಿ ಹೆಸರು ಮನ್ಪಿ ಇತ್ತ ಒಂಜಿ ಟ್ರಿಪ್ ಪೋಯಿ ಅಂದು ಅಂಚ 4 ಜನ ಗ್ರೂಪ್ ಮನ್ಪಿರು. ಸೊ 4 ಜನ ಒಪ್ಪಿರು ಪೋಯಿ ನಮ್ಮ ಪೋಪಿನಿಂದು ಎಂಚ ಪಂಡ ಫಸ್ಟ್ 2 ದಿನ ಎಂಚ ಪಂಡ ನಮ್ಮ ಪೋಯಿ ಅಡೆ ಪೋಯಿ ಕಲಶ ಪೋಯಿ ಅಂಚದ ಅಡೆ ಪೋದು ಇಡೆ ಪೋಯಿ ಈ ಮುಳ್ಪರ್ದಿಡ ಬತ್ತವ ಕಡೆ ಪೋಯಿ ಇಂಚ ಪ್ಲಾನ್. ಸೊ ಪೂರಲ್ಲ ಎನರ್ಜೆಟಿಕ್ ಆದ ಕೊಡು ಪೂರಲ್ಲ ಜಾಲಿ ಪಂಡ ಎಂಚ ಆಡು ಪಂಡ ನಲಿಪುಣು ತೆಲಿಪುಣು ಗೊಬ್ಬುನುಂದು ಅಂಚೊಪ್ಪುನು ಫಸ್ಟ್ ಇದೆ ಎನರ್ಜಿ ಬಕ್ಕೊಂಜಿ 4 ದಿನ ಆನಪ್ಪ ಗುಣತೆ ಗ್ರೂಪ್ ರಡ್ ಮೆಸೇಜ್ ಬರೆದು ನಮ್ಮ ದಾದಕ್ಕೆ ಅಡೆ ಪೋಪಿನಿ ನಮ್ಮ ಬೇತೋಡನ ಪ್ಲೇಸ್ ಮಾಡ್ಬೇಕಂದು ಐಟ್ ಓರಿಯಸ್ ಐಪೇನ ಅಪ್ಪಗ 3 ಜನ ತಲ ಪ್ಲಾನ್ ಚೇಂಜ್ ಅಪ್ಪನು ಅಪ್ಪ ಕೂಡೋರಿಯ ಪನ್ಯ ಅಂಜಾಯ ಪನ್ನ ಸರಿಯ ನಮ್ಮ ಬೇತೋಡೆ ಅದನ್ನ ಪೋಯಿ ಅಂಚ ಓಡೆ ಒಂಜಿ ತಿಂಗಳು ಮಟ್ಟೊಂದು ಪ್ಲೇಸೇ ಹೋಗ್ನು ಒಂಜಿ ತಿಂಗಳು ಅದು ಬಕ್ಕ ಕೂಡ ಗ್ರೂಪ್ ಫುಲ್ ಚಾಪ್ತ ಅಪ್ಪನು ಬಕ್ಕೋರಿ ಲಕ್ಕು ದ ಪೋಯ ಅಪ್ಪ ಕೂಡ ಲಕ್ಕುನು ಗ್ರೂಪ್. ಸೊ ಗ್ರೂಪ್ ಲಕ್ಕದೆ ದಾದಾಪನು ಹೆಂಗೆ ಪಂಜಿ ಈತ ತಾರೀಕಿಗೆ ಇಡೆ ಪೋಯಿಂದ ಅಪ್ಪನು ಅಪ್ಪ ಗೋರಿ ಸೈಪೆ ಕೊಡೋರಿ ದ ಆ ತಾರೀಕಿಗೆ ಆನಿಜ್ಜಿನು ಒರಿಯನ್ನ ತಾರೀಕಿಗೆ ಒರಿಯನ್ನ ತಾರೀಕಿಗೆ ಒರಿ ಹೆಜ್ಜೆ ಅಂಚೆನೆ ಮಕ್ಕಳು ಗ್ರೂಪ್ ಪಾತೆ ಒಂಜಿ ವರ್ಷನೇ ಕರೀನು ಗೊತ್ತಾನೆ ಇದು ಎನ್ನ ಎಕ್ಸ್ಪೀರಿಯನ್ಸ್ ಇಲ್ಲ ಎನ್ನಲ್ಲ ಫ್ರೆಂಡ್ ಹಾಕಲು ಪೋಯ್ ವರ್ಷ ವಿನೋದ್ ಗಾಡಿ ಟ್ರಿಪ್ ಒಂದೊಂದು ಗ್ರೂಪ್ ಮಂತಿತ್ತೇರು ಗೊತ್ತಾನೆ ಪೋಯ್ ವರ್ಷ ಮಂತಿದ್ದೀರಿ ಐಟ್ ಇಂಚೇರಿ ಚೊರೆ ಆದ ಪೋಯ್ ವರ್ಷ ಎಲ್ಲ ಪೋತಿಜ ಈ ವರ್ಷ ಕೂಡ ಹಾಕಿದ್ನು ಗ್ರೂಪ್. ಸೊ ಈ ವರ್ಷ ಎಲ್ಲ ಪೋಪಿನ ದಾಲ ಧೈರ್ಯ ಹೆಚ್ಚಿ ಗೊತ್ತಾನೆ. ಸೊ ನಿಖಲೆಗೆ ಇಂಚಿನ ಎಕ್ಸ್ಪೀರಿಯನ್ಸ್ ಆದಪ್ಪು ನಿಖಲೆಗೆ ಇಂಚಿನ ಎಕ್ಸ್ಪೀರಿಯನ್ಸ್ ಆದಿತ್ತನ ಕಮೆಂಟ್ ಮನ್ಪುಲೆ ಅವೆ ಬಗ್ಗೆ ನಿಖಲ ಫ್ರೆಂಡ್ ಹಾಕ್ಲಿಕ್ಕೆ ಶೇರ್ ಮನ್ಪುಲೆ.